ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಆ್ಯಕ್ಚುಲಿ ಅಂದೂರನ ಪೋದು ಬತ್ತು ಕುದಿದ್ದು ಮಾತ್ರ ಬ್ಯಾಕ್ ಬರ್ಬೋದು ಚೂರು ಪಿದ್ದಾಗಿ ಹೋದಿದ್ದೆ ಇತ್ತೆ ಬತ್ತಿನ ಮಾತ್ರ 5:45 ಆತಿನ ಟೈಮ್. ಅಗೇನ್ ಸಮ್ಥಿಂಗ್ಸ್ ಕೆ ನಾಟ್ ಬಿ ರಿವೀಲ್ಡ್ ಅಂಚ ಮಸ್ತ್ ಬಾಜೆಲ್ಲ ಅವನು ಕೋಲ್ಡ್ ನೀರು ಬೋಡು ಫ್ರಿಜ್ ನೀರು ಅಂಚ ತನಿಸಿದೆ ಅದು ಬಿಸ್ಲರಿ ಪತ್ತೊಂದು ಬಲ ಅಂದು ಕಡಪ ಬಾಲೆ ಕೋಲ್ಡ್ ಇಜ್ಜಿ ಆ ಕೋಲ್ಡ್ ಇಜ್ಜಿ ಬೋಕ ಹೌದಾ ಅದಕ್ಕೆ ಪ್ಲಾಸ್ಟಿಕ್ ಕೋಲ್ಡ್ ಕೋಲ್ಡಾ ಜೋರ್ ಬಾಜೆಲ್ಲ ನನಗೊಂಚು ನೀರು ಬೋಡು ಅಂತ ಹಾಕೋಡು ಅವಳ ಸಮ್ಮರ್ಗೆ ಕೋಲ್ಡ್ ನೀರು ಬೋಡು ಅಂತ ಹಾಕೋಡು. सॉरी ब्रदर, आई एम वेरी सॉरी, आई एम वेरी स्केर्ड, भाई हमको बचा लो. यार बक्का कंटिन्यू मलते वीडियो साध्यನೇ कंटिन्यू प्लीज. ऑप्शन ही जिंक मस्त हाइपर आते हैं, मस्त हाइपर एक्टिव आते हैं. ऑप्शन ही जिंक अल्प व्लॉग मलतुंडा निकलेगे एनर्जी देख चाहे कलकिन आए पातिरने केनोಡು ही इज लाइक दैट पण पोक्री ಜಾಸ್ತಿ ಒಂತೆ ದಾದ ಮಲ್ಪುನು ಬ್ಯಾಕ್ ಪೂರ ದಿದ್ದೀಕ. ಸೊ ದಾಲ ಇಚ್ಚಿ ವ್ಲಾಗ್ ಇತ್ತೆ ಕಡಿಮೆನೇ ಮಲ್ತೊಂದುಲ್ಲೆ ಅಂತೆ ಪಣ ಡೈಲಿ ವ್ಲಾಗ್ಸ್ ಅಂತೂ ಖಂಡಿತ ಏನು ಅಪ್ಲೋಡ್ ಮಲ್ತೊಂದಿಜ್ಜಿದ ಪಣ ಆತು ವ್ಲಾಗೇ ಮಲ್ತೊಂದಿಜ್ಜಿ ಒಂಜಿ ಬ್ರೇಕ್ ಕೊರುಂಡ ಎಕ್ಸಾಮ್ಗೆ ಅಂದು ಒಂಚೂರು ಅವಾಯ್ಡ್ ಮಲ್ತೈತೆ ಅವು ಬ್ರೇಕ್ ಕೊರುಂಡ ಬ್ರೇಕೇ ಅದು ಪೋಪುಂಡು ಆತು ಇಂಟ್ರೆಸ್ಟ್ ಬರ್ಪುಜಿ. ಡೈಲಿ ವ್ಲಾಗ್ಸ್ ಪಾಡೊಂದಿತ್ತಿನ ಆಟೋಮೆಟಿಕ್ ಅದು ಪ್ರತಿದಿನಲ ಅವು ಎಂಕುಲು ಪಾತೇರ್ವ ವ್ಲಾಗ್ ಮಲ್ಪ ಅವು ಡೈಲಿ ವ್ಲಾಗ್ಸ್ ಅವೊಂದೇ ಪೋಪುಂಡು ಅಂಚದು ನಿಕಲೆಗ್ಲೆ ನಾನು ದಿನ ತೂವರೆ ಬೋರ್ಲಾವು ಅದಕ್ಕೋಸ್ಕರ ಒಂಜಿ ವಾರಗೊಂಜಿ 3 ಅಂಚ ಪೂರ ವೀಡಿಯೋಸ್ ಬರೋದುಂಡು. ಆತೆ ಸೈತೆ ಬೇಗ ಕ್ವಿಕ್ಲಿ ಡ್ರೆಸ್ ಚೇಂಜ್ ಮಲ್ಪರೆ ಉಂಡು ನನ್ನ ದೂರೆಲ್ಲ ಪೋರೆ ಇಜ್ಜಿ ಆತೆ ಐ ಆಮ್ ಸೋ ಟಯರ್ಡ್ ಆ್ಯಕ್ಚುಲಿ. ಓಕೆ ನಾನು ಡ್ರೆಸ್ ಚೇಂಜ್ ಮಾತಾ ಮಲ್ತಿದ್ದಾಂಡು ಇತ್ತೆ ಇನ್ನಿತ ವೀಡಿಯೋ ಯಾನಿಕಲ್ ನೋಟ್ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಪ್ರಾಡಕ್ಟ್ದ ಬಗ್ಗೆ ಶೇರ್ ಮಲ್ತೊಂದುಲ್ಲೆ ಓ ಪ್ರಾಡಕ್ಟ್ ಅನ್ಪಂಡ ಇತ್ತೆ ಮಸ್ತ್ ಜನಕ್ಕೆ ಕೆಲವುದಕ್ಕಲಿಗೂ ಕಣ್ಣಿಗೆ ಕಾಜಲ್ ಪಾಡುಂಡನೇ ಪೊರ್ಲು ತೋಜುನ ಅಕಲು ಕಾಜಲ್ ಇಜ್ಜಂದೆ ಪಿದೆ ಕಾರೇ ದಿಪ್ಪುಜೇರಿ ಎನಿ ಟೈಮ್ ನಿಕುಲಕಲೆನ್ ತೂಂಡ ಕಾಜಲ್ ಡುಪ್ಪು ಬೇರೆ ಇಲ್ಲ ಡುಪ್ಪುನಾಗಲ ಕಾಜಲ್ ಡಿಪ್ಪು ಬೇರೆ ಹೆಂಗೆ ತೋಜುನ್ ಕೆಲವುದಕ್ಕಲು ಪೂರ ಕಾಂಡೆ ಲಕ್ಕದು ಫ್ರೆಶ್ ಆಯ್ಬುಕ ಇಮಿಡಿಯೇಟ್ ಅದಕ್ಕಲು ಕಣ್ಣಿಗೆ ಕಾಜಲ್ ಪಾಡ್ಬೇರು ಯಾನ್ಲ ಅಂಚನೆ ಇತ್ತೆ ಎವ್ರಿ ಡೇ ಎನಿ ಟೈಮ್ ಪಡ ಇಲ್ಲಡತ್ತು ಬಟ್ ಪಿದೆ ಕಾರ್ ದೀಪ ಅನ್ಪಂಡ ಕಾಜಲ್ ಇಸ್ ಕಂಪಲ್ಸರಿ. ಕಾಜಲ್ ಇಜ್ಜಂದೆ ಪೋಪುನೇ ಇಜ್ಜಿ ಇತ್ತೆ ಕಾಲೇಜ್ ಒಂಜಿ ಡಿಗ್ರಿ ದಪ್ಪಗದ ಅದನ್ನು ಸ್ಟಾರ್ಟ್ ಮಲ್ತೀನಿ ಅಪ್ಪಗಡ್ದಿಂಚಿ ಕಂಟಿನ್ಯೂಸ್ ಅದು ಯೂಸ್ ಮಲ್ತೊಂದಿತ್ತೆ ಇತ್ತೆ ದಾಯಿಗ ಇಂಟ್ರೆಸ್ಟ್ ಇಜ್ಜಿ ದಾಯ್ಪಂಡ ವರ್ಷ ಪೋಯ್ಲೆಕ್ಕನೆ ನಮ್ಮ ಲಿಮಿಟೆಡ್ ಅವೊಂದು ಬರ್ಪ ಪಣ ಪಿದೋಡ್ನೆಟ್ ಪೂರ ಎಂಕಲ್ನ ಲಿಮಿಟೆಡ್ ಎಡಿಷನ್ಸ್ ಉಪ್ಪು ನಮಕ್ ಅದು ಮಾತ್ರ ಟೈಮ್ ಕೊರರೆ ಪುರ್ಸೋತ್ ಉಪ್ಪುಜ ಅಥವಾ ಪೇಷನ್ಸ್ ಉಪ್ಪುಜ ನಮ್ಮ ಲೇಸಿ ಅಪ್ಪ ಅಂಚ ಮಾತದ ಅದನ್ನು ಒಂಜಿ ಆಪುಂಡು ನಮ್ಮ ಫುಲ್ ಲಿಮಿಟೆಡ್ ಮಲ್ತು ಬಿಟ್ಪ ಎಂಕಲ್ನ ಮೇಕಪ್ನ ಅಂಚ ಸ್ಟಾರ್ಟಿಂಗ್ ಮಾತ ಒರಾನೆ ಸಡನ್ ಆಗಿ ಬಿಡ್ನಾಗ ಕಣ್ಣು ಒಂಜಿ ಥರ ಕಾಲು ಈತೆ ರೆಗ್ಯುಲರ್ ಅದು ಕಾಜಲ್ ಯೂಸ್ ಮಲ್ಪುನಕಲ್ಲ ಕಣ್ಣು ಸಡನ್ ಅದ ಕುಲ್ ಪಾಡಿ ಜೆರಡ ದಾದನ ಒಂಜಿದ್ ನಮೂನೆ ತೋಜುವೇರು ಖಾಲಿ ತೋಜುಂಡು ಕಣ್ಣುಡು ಆ ಬ್ರೈಟ್ನೆಸ್ ಉಪ್ಪುಜಿ ಅಂದ ಆಪುಂಡು ದಾದನ ಒಂಜಿ ಪೇಷಂಟ್ನ ಲೆಕ್ಕ ತೋಜುವೇರು ಅಂಚ ಯಾನ್ ಏಪಲ ಪಾಡೊಂದಿತ್ತೆ ಸಡನ್ ಅದು ಅಂತಾನಾಗ ಎಂಕೆ ಮಿರರ್ ಹುಡ್ತುನಾಗ ಆಶ್ಚರ್ಯ ಹೊಂದಿತ್ತು ಇಸ್ ದಟ್ ಮೀ ಅಂದು ಪಡ ಕಣ್ಣದಾದ ಒಂಜಿ ಥರ ಖಾಲಿ ಉಂಡತ ಅಂದ ಅವೊಂದಿತ್ತೇನೆ. ಬಟ್ ಇತ್ತೆ ಯೂಸೇ ಮಲ್ತೊಂದಿಜ್ಜಿ ಅನ್ನೋದು ಫಂಕ್ಷನ್ ಇತ್ತನ ಖಾಲಿ ಪಾಡುನು ಅಂಚ ಅದಿತ್ತೆ ಹೆಂಗೆ ತೂದು ಏನಾನೇ ಅಭ್ಯಾಸ ಆತನು ಮಾತ್ರೆಗಳ ಅಭ್ಯಾಸ ಆತನು ನಾರ್ಮಲ್ ಅದು ಪೋತನು. ಬಟ್ ಕೆಲವೇರು ಈತ ವರ್ಷೋರ್ದಿಂಚು ಯೂಸ್ ಮಲ್ತೊಂದಿಪ್ಪೇರು ಕಾಜಲ್ ಶೋಗು ಪಾಡ್ವೇರು ಪೊರ್ಲು ಪಾಡ್ವೇರು. ಸೊ ನಿಕಲೆಗಿತ್ತೆ ಅರ್ಥ ಯಾನು ಅವು ಪ್ರಾಡಕ್ಟ್ದ ಬಗ್ಗೆ ನಿಕಲ್ ನೋಡಿ ಇನಿ ಶೇರ್ ಮಲ್ತೊಂದುಲ್ಲೆ ಅಂದು ಜಾಸ್ತಿ ಪಾತೇರಿಯನ ಇಜ್ಜತ. ಸೊ ಇನಿ ಯಾನು ಒಂಜಿ ಕಾಜಲ್ದ ಬಗ್ಗೆನೇ ಶೇರ್ ಮಲ್ತೊಂದುಲ್ಲೆ ಅಲ್ಲೇ ಉಂದುವೆ ಗಾಲಾ ಆಫ್ ಲಂಡನ್ ನಿಕುಲ್ ಇರಾಣಲ್ಲ ಯೂಸ್ ಮಲ್ತೊಂದಿತ್ತಡ ಪ್ಲೀಸ್ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಒಂದು ಎಂಚ ಉಂಡು ಅಂದು ಇದೆ ಆ್ಯಂಡ್ ಸ್ಟಾರ್ಟಿಂಗ್ ಕನ್ನದಿನ ಮಾತ್ರ ಬಟ್ ಎಂಚ ಉಂಡು ಅಂತ ಕೇಂದ್ರ ಇಟ್ ಇಸ್ ಸೋ ಬ್ಯೂಟಿಫುಲ್. ಜಸ್ಟ್ ಒಂಜಿ ಸ್ಟ್ರೋಕ್ ಉಂಡು ಯಾನ್ ಐಕಾನಿಕ್ ಯೂಸ್ ಮಲ್ತದೆ ಸುಮಾರು ಕಾಜಲ್ ಯೂಸ್ ಮಲ್ತದೆ ನಿಕಲೆ ಪಂಡೆ ಐತೆ ದುಮ್ಮು ಮತ್ತು ಆ್ಯಂಡ್ ರೆಗ್ಯುಲರ್ ಅದು ಯೂಸ್ ಮಲ್ತೊಂದಿತ್ತೆ ಇತ್ತೆ ದಾದನ 1 year ಹಿಡ್ದಿಂಚಿ 1.5 year ಹಿಡ್ದಿಂಚಿ ಆ್ಯಂಡ್ ಸ್ಟಾಪ್ ಮಲ್ತದೆ ಲೇಸಿ ಫೀಲ್ ಆಪುಂಡು ಇಂಕ ಈಗೋಸ್ಕರ ಐಕೋಂದ್ರೆ ಒಂಜಿ 5 minutes ಟೈಮ್ ಕೊರೋಡು ಏರಪ್ಪ ಕುರ್ಪೇರು ಇಂಚನೆ ಪೋಕ ಅಂದು ಅಂಚನೆ ಕಣ್ಣಕ್ಕೆ ದಾಲ ಕಾಜಲ್ ಇಜ್ಜಂದೆ ಪಿದಡ್ನು ಮಸ್ತ್ ಕಾಜಲ್ ಯೂಸ್ ಮಲ್ತದೆ. ಅಟ್ಲೀಸ್ಟ್ ಒಂಜಿ 2-3 ಸ್ಟ್ರೋಕ್ಸ್ ಆಂಡಲ ಬೋರ್ಡು ನಮಕ್ ಅಟ್ಲೀಸ್ಟ್ ಕಡಿಮೆ ಅನ್ಪಂಡ ಅಪ್ಪಾಗ ನಮಕೊಂಜಿ ಬ್ರೈಟ್ ಆಯ್ನ ಒಂಜಿ ಕಣ್ಣು ಕಾಜಲ್ ಉಪ್ಪುನ ಒಂಜಿ ಬ್ರೈಟ್ ಕಾಜಲ್ ఒక ಬ್ರೈಟ್ ಆಯ್ನ ಕಣ್ಣು ತಿಕ್ಕುಡು. ಬಟ್ ಒಂಜಿ ಸ್ಟ್ರೋಕ್ ಜಸ್ಟ್ ದಟ್ಸ್ ಆಲ್ ಯಾನಿಕಲೆ ಕೈಟ್ ಇಂಚ ಪಾಡ್ದು ತುಚ್ಪಾವೆ ತುಲೆ ತೋಜುನು ಅಂದು ಎನ್ನುವೆ ಜಸ್ಟ್ ಒಂಜಿ ಸ್ಟ್ರೋಕ್ ಅಂದೆ ಮೂಲೊಂಜಿ ಪಾಡ್ವೆ ತಿರ್ತು ದೇ ಒಂಜಿ ಸ್ಟ್ರೋಕ್ ತೋಜುಣತೆ
ಏತ್ ಶೋಕ್ ಬೂರುಂಡು ಪಂಡ ಕಣ್ಣಗು ಒಂಜೆ ಸ್ಟ್ರೋಕ್ಡು ದಟ್ ಬ್ಯೂಟಿಫುಲ್ ಲುಕ್ ಯು ವಿಲ್ ಗೆಟ್. ಸತ್ಯ ಪನ್ಪೆ ಏತ್ ಶೋಕದ ಲುಕ್ ಬ್ರೈಟ್ ಆಯ್ನ ಒಂಜಿ ಕಾಜಲ್ ಆವೆ. ಒಂಜೆ ಸ್ಟ್ರೋಕ್ ಯಾವುದು ಇಂಚ ಇಂಚ ಪೂರ ಮಲ್ಪೋಡು ದಾಲೆಜಿ ಇಂಚ ಜಸ್ಟ್ ಪಾಡನ ಮುಗ್ಗಿಂಡು ಆತ್ ಡಾರ್ಕ್ ಉಂಡು ಸ್ಮಜ್ ಪ್ರೂಫ್ ಉಂಡು. ನಿಕಲೆಗ್ ಸತ್ಯ ಇಷ್ಟ ಆಪುಂಡು ಕಾಜಲ್ ಯೂಸ್ ಮಲ್ಪುನ ಕಲೆಗ್. ಸ್ಟಾರ್ಟಿಂಗ್ ಇತ್ತೆ ಇಂಚ ಉಂಡು ಬೊಕ್ಕ ಯೂಸ್ ಮಲ್ತದೈ ಬೊಕ್ಕ ಆ್ಯಕ್ಚುಲಿ ಬೊಕ್ಕ ದಾಲ ಡಲ್ ಆಪುನ ಅಂಚ ಪೂರ ದಾಲ ಗೊತ್ತು ಜೊತೆ ಸ್ಟಾರ್ಟಿಂಗ್ ಕನ್ನದಿನಿ. ದಿಸ್ ಇಸ್ ರಿಯಲಿ ಬ್ಯೂಟಿಫುಲ್. ಗಾಲಾ ಆಫ್ ಲಂಡನ್ ಶಾಪ್ಸ್ ಇಡ್ ತಿಕ್ಕೊಂಡು ಕೆಲವೊಂಜಿ ಈ ಕಾಜಿಲೆದ ಅಂಗಡಿ ಮಾತ ಉಂಡತೆ ಅಲ್ಪ ಪೂರ ಪೋಂಡ ತಿಕ್ಕೊಂಡು ರಡ್ ಒಂಜಿ ಪ್ಯಾಕೆಟ್ ರಡ್ ಇತ್ತುಂಡು 199 ರೂಪೀಸ್ ಕೊರಿನಿ ಪಂಡ ಒಂಜಿ ಕಾಜಲ್ಗೆ 100 ರೂಪೀಸ್ದ ಲೆಕ್ಕ ಅಂದ್ ಇನ್ನಲೆ ಮಸ್ತ್ ಶೋಕುಂಡು ಟ್ರೈ ಮಲ್ಪಲೆ ಕಾಜಲ್ ಯೂಸ್ ಮಲ್ಪುನಕುಲು ನಿಕಲೆಗ್ ಮಸ್ತ್ ಖುಷಿ ಆಗುತ್ತೆ. ಪಂಡ ಒಂಜೇ ಸ್ಟ್ರೋಕ್ ಕೂಡ ಆತ ಡಾರ್ಕ್ ಆಯ್ನ ಕಾಜಲ್ ತಿಕ್ಕುಡು ಅನ್ಪಡ ಏರೆಗ್ಲ ಖುಷಿ ಆಪುಂಡು ಠಕ್ ಅದು ಇಂಚ ಮಲ್ತದ ಪಿದಡೋಲಿ ಅಂಚ ಕತೆ ಮಸ್ತ್ ಡಾರ್ಕ್ ಉಂಡು ಇಂದೆ ಅನ್ನಿಕಲೆಗ್ ರಬ್ ಮಲ್ತು ತೊಚ್ಪಾವೆ ತೋಜುಣತೆ. ಈ ಬ್ಯಾಕ್ ಕ್ಯಾಮರಾ ಪಾಂಡ ಆ್ಯಕ್ಚುಲಿ ನಾ ಏತ್ ಮಾತ ರೆಕಾರ್ಡ್ ಆವೊಂದು ನನಗೆ ಗೊತ್ತೇ ಆಪುಜಿ ದಾಲ ಅಂಚಿಂಚಿ ಆಯ್ಜಿತ್ತು. ಇಟ್ ಇಸ್ ಸೋ ಬ್ಯೂಟಿಫುಲ್. ಸೊ ಟ್ರೈ ಮಲ್ಪಲೆ ಒಂದೊಂಚು ಪ್ರಾಡಕ್ಟ್ ಬಗ್ಗೆ ಹೆಂಗೆ ನಿಕಲ್ ನೋಟು ಶೇರ್ ಮಲ್ಪರೆಗೆ ಇತ್ತು ದಾಯಪಣ ಹೆಂಗೆ ಕೋವಾಂಡಲ ಖುಷಿ ಆಣ ನಿಕಲೆಗ್ ಪಂಡನೆ ಹೆಂಗೆ ಸಮಾಧಾನ. ಸೊ ಆತೇನಿತ್ತು ವಿಡಿಯೋ ದಟ್ಸ್ ಆಲ್. ಪಿರದಕ್ಕೂ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪಸತ್ ಆಯ್ನ ವಿಡಿಯೋ. ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್ ಸೀಸನ್. ಬಾಯ್.